ಹೆಲ್ದಿ ಟೀತ್ ಇದೆ ಅಂತ. ಅವ್ರದ್ದೆಲ್ಲ ಕ್ಯಾವಿಟಿ ಆಗಿ ಡರ್ಟಿ ಆಗಿದೆ. ಪಪ್ಪಾ ಗುಡ್ ಮಾರ್ನಿಂಗ್. ಮಮ್ಮ ಗುಡ್ ಮಾರ್ನಿಂಗ್. ಐ ಮಿಸ್ ಯು ಲಾಟ್. ಕಮ್ ಸೂನ್. ಸರಿ ಆಯ್ತಾ ಖುಷಿ? ಇಂಗ್ಲೀಷು ಇಂಗ್ಲೀಷ್ ಸರಿಯಾಗಿಲ್ಲ. ನೀನು ಹೇಳಾದ್ರೆ ನನಗೇನು ಇಂಗ್ಲೀಷ್ ಗೊತ್ತಿದೆ. ನೀನು ಹೇಳು, ಮಾತಾಡು. ಯು ಶುಡ್ ಟಾಕ್ ಇನ್ ಇಂಗ್ಲೀಷ್. ಐ ವಿಲ್ ಸೆಂಡ್ ಟು ಯುವರ್ ಮಮ್ಮ ಆ್ಯಂಡ್ ಪಪ್ಪ. ಮಮ್ಮ ಆ್ಯಂಡ್ ಪಪ್ಪ. ಐ ಮಿಸ್ ಯು ಮಮ್ಮ. I miss you, Papa. I miss you, Mama, Papa. She's in an angry mood. Come Immediately. I am enjoying here my holidays. I'm enjoying your my holidays. Don't worry about me. Don't worry about me. I'll come after tomorrow. The last day I'm staying. Then I'll come. Okay, don't worry. Okay.